ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ ಫೋರ್ ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಸಿಪಿಎಲ್ ಬತ್ತುಂಡು ನಿಕ್ಲೆ ನ ಎದುರುಗು. Comedy comedy premier league, comedy comedy premier league. Hello, ನಮಸ್ಕಾರ. V4 News in association with Kalyan Jewellers presents Comedy Premier League Season 2 the grand ಫಿನಾಲೆಗೆ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲ. ಜೋರಾಯಿನ ಚಪ್ಪಾಳೆ ಪಡೆದೊಂದು ಕಾರ್ಯಕ್ರಮ ಸ್ವಾಗತ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ. Comedy Premier League Season 2, powered by Sun Premium Refined Oil and Aruna Masala. Yes, so ಅಂಚನೆ ನಮ್ಮ ಇಡೀ ಜರ್ನಿಡ್, ಸಿಪಿಎಲ್ the ಜರ್ನಿಡ್ ನಮ್ಮ ಒಟ್ಟಿಗೂ, ನಮ್ಮ ವಿ ಫೋರ್ the ಫ್ಯಾಮಿಲಿದ ಒಟ್ಟಿಗೂ ಉಂತಿನಿ ನಮ್ಮ ಸ್ಪಾನ್ಸರ್ಸ್ ನಕುಲ್. ಸೊ ಅಕಲ್ನ ಒಂಜಿ ಪುದರ್ ಪನ್ಪಿನ ಅಂಚಿನ ಪೊರ್ತು. So we have special partners, powered by partners, that is Sun Premium Refined Oil and Aruna Masala. So ಐತ ಒಟ್ಟುಗು we have the co partners, that is Nandini beverage partner and ಅಂಚನೆ ಯು ಎಂ ರೆನೆಗೇಡ್ ಅಂಡ್ ಅಂಚನೆ entertainment partner Suchitra and Prabhat theatre and ಅಂಚನೆ green energy partner, that is solar. So ಐತ ಒಟ್ಟುಗು ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. So royal heaven rose, Olympic sports, KMC hospital, go heal ointment, planet G, apple accessories, ಫ್ಲಾಂಟ್ car decor, Moti Mahal, Renault, ಬಿಯೋಮಾನ್, digital planet, red F M, S D M college Ujire, Sharada Ayurveda hospital and royal groom. So ಮಾತ ಸ್ಪಾನ್ಸರರ್ಸ್ thank you ಪನೊಂದು ಎಂಕುಲ್ ಕಾರ್ಯಕ್ರಮ ದುಮ್ಮುಕೊನೊಂದುಲ್ಲ. ಓಕೆ, ಸೊ ಇತ್ತ ವೇದಿಕೆದ ಮಿತ್ತು ಒಂಜಿ ಸೂಪರ್ ಆಯ್ನ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಉಲ್ಲೇರು. ಟೀಮ್ ಬರ್ಪುನೇಟ್ ದುಂಬು ಮುಲ್ಪ ಇತ ಒಂಜಿ ಸೆಲೆಬ್ರಿಟಿ ಗೆಸ್ಟ್ ಜಡ್ಜ್ ವೇದಿಕೆದ ಮಿತ್ತು ಬರ್ರೆ ಉಲ್ಲೇರು. ಸೊ ನನ್ other then Bhojraj Vamanjoor on stage. ಮಾತೆರೆಗ್ಲ ನಮಸ್ಕಾರ. ಇನಿ ಪ್ರೀಮಿಯರ್ ಲೀಗ್ ಬಾರಿ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮ. ದಾಯನ್ ಪನ್ನಗ ದುಂಬು ಕಲಾವಿದರಿಗೆ ವೇದಿಕೆ ತಿಕ್ಕುನೇ ಬಾರಿ ಕಷ್ಟ. ಒಂಜಿ ಅಭಿನಯ ಮಲ್ಪೊಡಂದಂಡ, ಅಕ್ಲನ ಚಾತುರ್ಪುನ್ ತೋಜ್ಪೊಡಂದಂಡ ಮಸ್ತ್ ಬಂಗ ಬರಡಿತ್ತಂಡು. ಅಂಡ ಇತ್ತೆ ಇಂಚಿನ ವೇದಿಕೆಯಲ್ಲಿ ತಿಕ್ಕಿನವರ ಮಸ್ತ್ ಕಲಾವಿದರು ನಮ್ಮ ಈ ವೇದಿಕೆ ಉಂಡಾತೇರು. ಈ ಪ್ರೀಮಿಯರ್ ಲೀಗ್ ಮಸ್ತ್ ಜನ ಕಲಾವಿದರು ಬೊಲ್ಪು ಬತ್ತೇರು. ಅವೇತೋ ಟೀಮುಲು ಬತ್ತಂಡು, ಅವೇತೋ ಕಲಾವಿದರಿಗೆ ಒಂಜಿ ಬೊಲ್ಪುದ ಸಾದೆ ಆಂಡ್ ಪನಿಯರೆ ಮಸ್ತ್ ಖುಷಿ ಪಡೆಪೆ. ನಿಕಲ ಆಶೀರ್ವಾದ, ಪ್ರೀತಿ ಏಪಲ ಉಪ್ಪಡು. ನಮಸ್ಕಾರ. Thank you sir, thank you so much sir. Thank you, thank you sir. So ಇತ್ತ ವೇದಿಕೆದ ಮಿತ್ತು ಒಂಜಿ ಟೀಮ್ ಬರೋಂದುಂಡು, ಗೋ ಹೀಲ್ ಸಾಕ್ಷಿ ಕಲಾವಿದೇರನ್ ಬಂದು. ಸೊ ಸಾಕ್ಷಿ ಪಂಡಿ ಕೂಡ ನಮಗ್ ನೆನಪಾಪುನು ದೀಪಕ್ ಮೆರ್ನ performances. So Deepak one man, single man, ಆ ಟೀಮ್ಗೋಸ್ಕರ ಭಯಂಕರ ಬೆನ್ನಿ ಬೆಂತೇರು. ಐತ ಒಟ್ಟುಕು ದೀಪಕ್ನೊಟ್ಟಿಗೆ ಮಸ್ತ್ ಕಲಾವಿದರು ಒಟ್ಟಿಗೆ ಸೇರ್ದು ಆ ಪರ್ಫಾರ್ಮೆನ್ಸ್ ನನ್ಲ ಬೆಟರ್ ಮಲ್ಪುನಂಚಿನ ಒಂಜಿ ಆರ್ಟಿಸ್ಟ್ ನಕುಲ್ ತಿಕ್ಕದೇರು. ಸೊ ಅಂಚಾದ ದೀಪಕ್ ಆ್ಯಂಡ್ ಟೀಮ್ ಫೈನಲ್ ಗೆಂದರೆ ದಾದ ಮಾತ ಪ್ರಯತ್ನ ಬರ್ಪೇರು, ದಾದ ಇನಿ ಸ್ಪೆಷಾಲಿಟಿ ಕನಪೇರು. ಸೊ ಪ್ರತಿ ಒಂಜಿ ಅರ್ನ ಲೀಗ್ ಒಂಜೊಂಜಿ ಸ್ಪೆಷಾಲಿಟಿ ಆರ್ ಕನೊಂದು ಬತ್ತದು. ಅರ್ನನೆ ಆಯಿನಂಚಿನ ಒಂಜಿ ಡೈಲಾಗ್ ಕಿಂಗ್ ಲಕ ಒಂಜಿ ಪುದರ್ ಪೋತೇರು. ಸೊ ಈ ಸತಿ ಅರ್ನ ಗೆಟಪ್ ದಾದ ಒಪ್ಪುಂಡು, ಈ ಸತಿ ಅರ್ನ ವೇಷ ದಾದ ಒಪ್ಪುಂಡು, ಅರ್ನ ಟೀಮ್ ಮೆಂಬರ್ಸ್ ವಾ ರೀತಿದ ಏಸ ಮಾಡೋದು ಬರೋದಿಲ್ಲ ಈ ಸ್ಟೇಜ್ಗೆ ಬಂದು ಗೊತ್ತುಜಿ. ಸೊ ಫೈನಲ್ the ಗೋಹಿಲ್ ಸಾಕ್ಷಿದ ಪರ್ಫಾರ್ಮೆನ್ಸ್ ಇತ್ತೆ ತೂಪುನಂಚಿನ ಪೊರ್ತು. ಸೊ ನಿಖಲ ಜೋರ್ದ ತಾಟಿ ಬೊಟ್ಟದು let's welcome the finalist, Gohil Sakshi, on the stage. ಹಚ್ಚಿರಿ ಗೋಹೀಲ್, ಒಂದು ಪರಿಪೂರ್ಣ ಶಮನದೊಂದಿಗೆ ನೆಮ್ಮದಿಯನ್ನು ಕಾಣಿರಿ. ಗೋಹೀಲ್ ಉಪಶಮನ ಮಾತ್ರವಲ್ಲ, ಶಾಶ್ವತ ಪರಿಹಾರ. ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. ಖುಷಿಯಾಗಿದೆ ಕೋ ನಿನ್ನಿಂದಲೇ. ನಾ ನೋಡದೆ ನಿನ್ನನು ಇರಲಾರೆನೆ. ಒಮ್ಮೆ ನಿನ್ನ ಕರೆ ಮತ್ತೆ ನಾನೆಕ್ಕುವೆ. ಸಾರಿ ಆ ನಿಗಳತ್ತೆ ಎಕಲ ಪಾರ್ಲರ್ the ಪುದರೆ ಸಾರಿ ಬ್ಯೂಟಿ ಪಾರ್ಲರ್ ಪನ್ಲೆಕ ಎನ್ನ ಬುದರ್ ವಸ್ಸಲ ಅಂತ ಇನ್ನಿಂದತ್ತು ವರ್ಷಲ ಎಂಕುಲ ಮೇಡಮ್ ಉಳ್ಳೇರಿ ಅಬ್ಬೋ ಭಾರಿ ಜೋರು ಮಲೇಷ್ಯಾ ಓದುವ ಇದಿನಾರು ಆರ್ ಎಂಕಿಲ್ಲ ಓನರ್ ಬಕ್ಕೊರ್ತಿ ಗೌಡಿದಿಲ್ಲ ಅಲ್ಲಿ ಸಂತೆ ಇತ್ತಿ ಎಂಕ್ಲೊಟ್ಟಿಗೆ ಬತ್ತ ಬತ್ತದ ಪೂರ ತುಳು ಕಲ್ತದಲ್ಲ ಅಲ್ಲ ಉದರ್ ಲಾಭ ಅಂತ ಹೊರಾರ ಒಬ್ಬ ಕಮಲ್ ಪೋಲ ಮೂಲ ಒಲ್ಲ. ಹೈದರಾಲಿ ಸೈನ್ಯ ನಮ್ಮ ಕೋಟೆಯನ್ನು ಮುತ್ತಿದೆ. ಹೋಗಿ ರಣಗಾಲೆಯನ್ನು ಊದಿ. ಹೇಗಿದೆ ಪುನು ರಣಕಹಳೆ ಊಟ ಉಡ್ತಾಡ ಪುನಃ ಮೂಲೆ ಅಂತೆ ಮೂಲ ದನಿ ಇದ್ದಿದ್ದ ಮಂಡ್ಯ ಒಳ್ಳೆ ದನಿ ಒಳ್ಳೆದೆ ಬರ್ತಾರೆ. ಎಲ್ಲಿ ಬಂದ್ರು ಅಲ್ಲಿ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು, ರಾಘವೇ. ವೈಟೆಲ್ಲ ಮಾಡಾಡು ಬೊದುಲು ಉಂಡಾಡು. ಮೇಡಮ್ ಸಾಯ್ತು ಬತ್ತಿನಲ್ಲ ಅಂಜಿನ ಸಾಯ್ಪ ತಿರಾಡು ಅಂತೂ ಸೈಯುಡುಂದ ಎದುರು ಬರ್ರೆ ಬಿಡ್ಪುಜ ಮಾರಿ. ಅಂಚ ಅತ್ತೆ ಮೇಡಮ್ ಹಿಂಚ ನೀರು ದುಂಬು ಎಂಚ ಇತ್ತಾರೆ ಹಿಂಚೆತ್ತ ಎಂಚ ಇತ್ತಾರೆ ಪೋಯಿನ ವರ್ಷ ಬತ್ತು ಪೋಯಿನೇ ಗೊತ್ತಾತು ಅವು ಈ ವರ್ಷ ಫುಲ್ ಅಂಚ ಅತ್ತೆ ಮೇಡಮ್ ಕೆಂಚ ಈರೊಂಜಿ ಸೀರೆ ತುತ್ತು ಬತ್ತಾರ ನಾಂಡ ಸೋನಿಯ ಲೆಕ್ಕ ತೋಜಂತಾರೆ ಮೇಡಮ್. ಆಂಡ ಇತ್ತ ಸಾನಿಯ ಲೆಕ್ಕ ತೋಜುವಾರ. ಸಾನಿಯಾ ಏರ್ದೆ ಮೇಡಮ್ ಆಲಿ ಚೆಂಡನ್ನು ಬಾಣಗ್ ಹಾಕುವಲ್ಲತ್ತ. ಏರ್ದಿ ಅವು ಸೋಯಬ್ ಮಲಿಕ್ನ ಬೊಡಿದಿ ಮೇಡಮ್. ವಾ ಶೋಭಾ ಮಲ್ಲಿಕ ಗೀತ ಕೂಡ ಬೊಡಿದ್ಯಾ? ಅಯ್ಯೋ ದೇವಾ ಮಲ್ಲ ಸಾವ ಮೇಡಮ್ ಇರ್ ದಾದಾ ಬಾತೇರ್ನು ಅವು ಪಾಕಿಸ್ತಾನದ ಕ್ರಿಕೆಟ್ ದಾಯೆ ಸೋಯಬ್ ಮಲಿಕ್. ಆಂಡ್ ಆಂಡ್ ಲಾಬು ಓ ಪೂಜೆ ಸುರುಮಾನ್ ಪಬ್ಬು ಮೇಡಮ್ ಈ ಬರಂದೆ ವಾ ಪೂಜೆ ವಾ ಸಾವು ಮಲ್ಲ ಸಾವುದ ಪೂಜೆ ಎಂಚಿ ಸಾವು ಸುರುಮಾನ್ಪು. ಗುರು ಮಾಮ ಕುಡುಕುಡು ಮಾಮ ಕುಂಡದೇವತಾ ಶ್ರೀ ರಾಮಚಂದ್ರ ನಿಖಿಲ ಸ್ವಾಮಿ ಬ್ಯಾಂಡ್ ಸ್ವಾಮಿ ಗುರುವಾಯ ಸ್ವಾಮಿ ಒಕಲ ಕಿಟ್ಟಿ ನಕು ಹಾಡ್ಯಾಳ ಹೊಯ್ ಅಕ್ಕ ಮಕ್ಕ ಸಕ ಹಾಡೈತಾ ಹೊಯ್ ಹೊಸ ರಂಗು ಬಿಸಿ ಗುಂಗು ಅಕರಿ ಮಕರಿ ಸಕರಿ ಸಕರಿ ಸೋಗೆ ಪಿಸ್ತುಲ ವಸ್ತಲೆ ವಸ್ತಲ ಹೋಗೆ ಎಂಜಿನ ಹೆಂಗ ಬೋಡಿಗೆ ಹಾಪುಂಡು ಅಲ್ಲಿಗೆ ದಾದನ ಮೇಟ್ ಬತ್ತು ಪುಡು. ಲಾಬು ಓ ಏನು ಮಾಡಿದ್ದಬ್ಬು ನೀನು? ಯವಿ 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 ನಾನು ಪ್ರಾರ್ಥನೆ ಮಾಡಿದ್ದು. ನನ್ನ ಪ್ರಾರ್ಥನೆ ಅವರಿಗೆ ಅಪಾರ್ಥ ಆಗದಿದ್ರೆ ಸಾಕು. ಅತ್ತೆ ಮೇಡಮ್ ಮೂಲೇನು ಒಲ್ತು ಪುದಾರ್ದಿತ್ಯಾರ ಮೇಡಮ್ ಲಾಭ ಬಂದು ಮೂಲೇದು ನಂಗೆ ಲಾಭ ಆವ ಮೊಲೆಂದಿಡ ಲಾಸೆ ಆವ. ಕೈ ಕೈ ತಿತ್ವಲ್ಲಿ ಕೈ ತಿತ್ವಲ್ಲಿ ತಾನೇ ಅತ್ತೆ ಮೇಡಮ್ ಇನ್ಯಾಂಡಲ ನಂಗೆ ಗಿರಾಕಿ ಬರುವ ನಮ್ಮ ಕಂಡ ಬಟ್ಟೆ ಬಿಸಿ ಆತ ತೂನಗನೆ ಗೊತ್ತಾಬುಜ ಆ ಪುರುಷತೆ ಹೆಜ್ಜಿ ಹೆಂಚಿನ ಮೇಡಮ್ ಬರುವಪ್ಪ ಗಿರಾಕಿ ಬರುವ. ಮೇಡಮ್ ಯಾಪದಲಕ್ಕರೆ ತಂಜನ ಪಾಡುದೆ. ತಂಜನ ನಿನ್ನ ಅಮ್ಮಗ ಪಾಡು ಅವು ಏಪಲ ಪಾಡ್ನ ಅಂಜನದೆ. ಒಂಜಿ ಸೇಕುಂಡು ಒಂಜಿ ಸೇಕು ಪುಣಿಂಜ ಟೈಟ್ ಮನ್ಪರ ಸುರುಕೆ ಅಂಚತ್ತು ಮೇಡಮ್ ಒಂಜಿ ಸೆಕೆಂಡ್ ಬನ್ಯಾಲ್ ಅಂದ ಮೇಡಮ್ ಸರಿ ತೂಲೆ ಯಾನು ಗಿರಾಕಿ ಬರ್ಪೆರ ತೂಪೆ ಬರ್ಪೆರ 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 ಅಲೇ ಬರ್ಪೆರಿ ಮೇಡಮ್ ಇತ್ತೆ ಏತ್ ಜನ ಬರ್ಪೆರ ತೂಕ ಒಂಜಾರ ಅಡ್ಡ ಅಲೇ ಒಂಜಿ ಪಜಿ ಪಂಜಿದೆ ಬೋಲು ಮೇಡಮ್ ಕಸ್ಟಮರ್ ಬಂದ್ರು ಎಲ್ಲಿ ಅಲ್ಲಿ. ಹೈದರಾಲಿ ಸೈನ್ಯ ನಮ್ಮ ಕೋಟೆಯನ್ನು ಮುತ್ತಿದೆ. ಹೋಗಿ ರಣಗಾಲೆಯನ್ನು ಊದಿ. ಆಯ್ತು ಗೊತ್ತಿನಲ್ಲೇ ಹೌದಾದ ಅವರಣ ಕಹಳೆ ಮಾತುರ ಆ ಊರ್ದ ಬಸಳೆ ರಣಕಾಲೆಗೆ ಕರ್ಮ ಬರ್ತದೆ. ಅವೇನ್ ಪದಂಗಿ ಬಾರ್ದು ಕಜಿ ಮಾಡ್ತು ಮಾರ್ಲೆ ಇರ್ಲಕ್ಕ. ದೂರದ ಊರಿಂದ ಹಮ್ಮಿರ ಬಂದ ಜರ್ತಾರೆ ಸೀರೆ ತಂದ ಅದರಲ್ಲಿ ಇಟ್ಟೆನೆ ಈ ನನ್ನ ಮನಸ್ಸನ್ನ. ಐಸ್ ಕ್ರೀಮ್ ಪಾರ್ಲರ್ ಅಲ್ಲ ಸಾವ ಬ್ಯೂಟಿ ಪಾರ್ಲರ್ ಬತ್ತು ಬ್ಯೂಟಿ ಪಾರ್ಲರ್ ಅಂದು ಸಾರಿ ಬ್ಯೂಟಿ ಪಾರ್ಲರ್ ಅಂಚತ್ತಿ ಸಾರಿ ಕೇನಿ ಮೇಡಮ್ ಯಾನ್ ಇರೆ ಫೋನ್ ಮಲ್ತಿತ್ತ ಹಾ ಕೋಡೆ ಮೇಕಪ್ ಮಲ್ಪೆರೆ ಹಾ ಆನು ಕಪ್ಪುಲ್ಲೆಡು ದಾಯಿಗು ಇರೆಗ್ಲ ಮೇಕಪ್ ಆಡು ಅಂಚತ್ತಿ ಯಾನ್ ಪನ್ನಿ ಮೇಕಪ್ ಅಂದು ಹಾ makeup sorry beauty parlour madam ಇನ್ನು ಕೆಲವು ಕಂಡೀಷನ್ಸ್ ಉಂಡು ಅವೇಂ ಗೊತ್ತುಂಡು ಪೂರ ಕಂಡೀಷನ್ ಹೆಂಗ್ ಗೊತ್ತುಂಡು ಅವೇತ 15 ನಿಮಿಷ ಕುಂತವಡು ವಲ್ಗರ್ ಪಾಠ ಬಲ್ಲಿ ಮೆಸೇಜ್ ಬೊರ್ಚೆ ಬೊರ್ಚಿ ಪಂಜರ ತಲಿಪಾಡು ಫುಲ್ ಪಂಚು ಬುರೋಡು ಛೇ ಅಂಚತ್ತಿ ಯಾನ್ ಮೇಕಪ್ the ಬಗ್ಗೆ ಪನ್ನಿ ಸಾರಿ ನಿಕ್ಲ ಬ್ಯೂಟಿ ಪಾರ್ಲರ್ ಅತೆ ತಕ್ಲೆ ಬೇಜಾರಾಂಡ ಅಲ್ಲಿಗೆ ದಾದಿ ಗೊತ್ತುಂಡೆ ನಿಕ್ಲ ಮೇಕಪ್ the ಬಗ್ಗೆ ಘಾತ್ ಗೊತ್ತಿಜ್ಜತಾ ತಾತ ಪಾತಿರ್ವರೀರು ಪುರ ಭವನೋಡು ನಡತಿನ ಮೂಜಿ ದೊಡ್ಡ ನಕ್ಲೆ ನಟ್ಟಿದ ಮೇಕಪ್ ಮಂದಿನಿ ಏರು ಏರು ಏನ್ ಕುಲಲತ್ತ ಪುಟ್ ನಡತಿನ ವೀರರ್ನ ಕಾನ್ಸೆಪ್ಟ್ ವೀರರ್ನ ಕಾನ್ಸೆಪ್ಟ್ ಆ ರಷ್ಯಾದ ಬಣ್ಣಕ್ಕೆ ಮೇಕಪ್ ಅಲ್ತಿನಿ ಏರು ಏರು ಏನ್ ಕುಲಲತ್ತ ಆ ಪ್ರೆಸೆಂಟ್ ನಡತಿನ ಮೂಜಿ ವಾದ್ಯದಕ್ಲೆ ಕುಲ್ಲದಿನಿ ಏರು ದಾದೇನು ಮೀಸೇನು ಏರು ಎಂಕುಲತ್ತ body building the body building concept ನಾಗರಾಜನ ಸಫಲ ಮಂಡ್ಯಕ್ಕೆ ಮೇಕಪ್ ಅಲ್ಲಿ ಏರು ಏರು ಎಂಕುಲತ್ತ ಪೂರ ಬಿಡು ಆ ಕೇರಿದ ಕಾನ್ಸೆಪ್ಟ್ ಚಂದ್ರನ ಕಪ್ಪು ಮಂತಿನಿ ಏರು ಏರು ಎಂಕುಲತ್ತ ಅವು ಮಾತಪ್ಪಡಿ ಕಾಪುದ ಕಕ್ಕಿನ ಬತ್ತದ ಕಾಸು ಮಲ್ತಿನಿ ಏರು ಎಂಕುಲತ್ತ ಏ ಅವು ಎಂಕುಲತ್ತ ಕಾಪುದ ಪಚ್ಚು ಅಂಚಿತ್ತಿನ ಖ್ಯಾತ ವಿಖ್ಯಾತ ಪೂತ ಅದೇವೋ ನಾತ ಬಂದ ಕುಲ್ಲ ಅಲ್ಲೇ ಗೊತ್ತುಂಡತ ಮೇಡಮ್ ಪಲ್ಲಕ್ಕೆ ಇಂಕ ಡೆಮೋ ತೋಜೋಡತ್ತ ಡೆಮೋನಾ ದಾದಿ ಡೆಮೋ ಪಂಡ ದಾದಿ ಆತಲ ಗೊತ್ತಿಜೆ ಮೇಡಮ್ ಆತಲ ಗೊತ್ತಿಜೆ ಯಾನ್ ಮಲೇಶ್ವರ ಲೆವೆಲ್ ಒಂದು ಫನ್ ಬರೋ ಒಂಜಿ ಡೆಮೋ ಪಂಡ ಗೊತ್ತಿಜೆ ಇದು ಲಂಗಡಿ ತೆಂಜಿ ನಾಲ್ಕು ನೇರ ಡೆಮೋ ಪಂಡ ಗೊತ್ತಿಜೆ ಅಣಿ ಹೆಂಗ್ ಗೊತ್ತು ಜತ ಉಮ್ಮ ಸಾವ ಬಕ್ ಡೆಮೋ ಪಂಡ ದಾದಿ ಡೆಮೋ ಪಂಡವಿ ನಿಕುಲ್ ಮೇಕಪ್ ಮಲ್ತದು ಫೋಟೋ ಪ್ರೂಫ್ ಉಂಡತೆ ಮೊದಲು ಉಂಡಾ ಎಂಕ್ಲೇನ ಒಂಜಿ ಡೆಮೋ ಉಂಡು ವಸಲ ಲೆಪ್ಪುಡೆ ಹೈದರಾಲಿ ಸೈನ್ಯ ನಮ್ಮ ಕೋಟೆಯನ್ನು ಮುತ್ತಿದೆ ಹೋಗಿ ನಡಗಾಲೆಯನ್ನು ಊದಿ ಬಲಮ್ಮ ನಡುಕು ಇಂದುವೆ ಎಂಕ್ಲೇನ ಡೆಮೋ ಎಂಜುಂಡು ಕಪ್ಪು ತಕ್ಲೆ ಕಪ್ಪು ಬೊಲ್ದು ತಕ್ಲೆ ಬೊಲ್ದು ಅವೇ ಹಾಯ್ಕೊಂಡು ಹಾ ಪಲ್ಲಕ ಟ್ಯೂಬ್ ಗೇತ ಟ್ಯೂಬ್ಗೂ 110 ರೂಪಾಯಿ ಒಯ್ತಾ ಬಲ್ಬು ಗಾಂಡ 5 ರೂಪಾಯಿ ಏಯ್ ಒಯ್ತಾ ಸೂರ್ಯ ತಕ್ಲೆ ಅಂಚತ್ತಿ ಯಾನ್ ಕೋಲ್ ಪನ್ನಿ ಕೋನು ಗಂಡ 15 ಚೊಕಬಾರ ಗಂಡ 10 ఒక ಪೆಪ್ಸಿ ಪೆಪ್ಸಿಯಾ ಅಬ್ಬಬ್ಬಬ್ಬಬ್ಬಬ್ಬಬ್ಬ ವಾಸಕ್ಕೆ ಕಂಡಾಪಟ್ಟೆ ಸೆಕೆಪ್ಪ ಅಂದಪ್ಪ ಪುಂಜನಕ್ಲೆ ಭಾರಿ ಬಂಗ ಮೇನಿಲ್ಕೆ ಸೀರೆ ತೂತದು ತಲೆನಿಲ್ಕೆ ಕುಜಲ್ ಎತ್ತುಂಡ ಭಾರಿ ಬಂಗ ಸೆಕೆ ಅಂದಪ್ಪ ಸೆಕೆಟ್ ಮಂಡೆ ಕಿರ್ಮಡಿ ದಾಲ ತೀರುಜಿ ಪಲ್ಲಕರ್ನ ಮಂಡೆ ಅರೆಗೆ ಕ್ಯಾನ್ಸರ್ ఒక ಕುಜಲ್ ಅವು ಸ್ಪಾನ್ಸರ್ ಅರ್ನ ತರೆಟ್ ತೊಗರ್ಸಲ ಯಾತರು ತೊಗರ್ಸಲ ಟೊಮೆಟೊ ಸಾರ್ ಮಲ್ಪೆರ್ನ ಬೆಕರ್ ಸಲ ಓಲ ಅವಡ ಸಲ ಉಂಡತ್ತ ಅಲ್ಲೊಂಜಿ ಪದೇ ಪೂತು ಅತ್ತೆ ಪತ್ತು ಮೇಕಪ್ ಶುರು ಬರ್ಬೇಕತಿ ಶುರು ಲಾಬು ಅದು ಜಲ್ಲಿ ಕನಬ್ಬು ఇక్కడ మెను దాల ఇజ్జా మెను ಉಂಡು ಬೆಲೆ ಕುಲ್ಲಿ okay menu please madam menu ಕೊಡ್ತೇರಿಗೆ ಪಾಪ ತೀರ್ಪೋಯ್ನಕ ಸ್ವಲ್ಪ ರೂಪಾಯ ಎಂಕಲ್ ಅಲ್ಪ ಏತ್ ಜನ ತೀರ್ಪೋತೇರ್ ಏ ಅಂಚತ್ತು ಕಂಡದ ತೀರ್ ಪೋಯ್ಲಿಕ್ ಫೋನ್ ದೆತ್ತಿನಕ ಅಚ್ಪ ರೂಪಾಯ ಫೋನ್ ದೆತ್ತಿನ ಕತ್ತಿ ಪೇನ್ ದೆತ್ತಿನಕ ఒక ಪಪ್ಸ್ ಕಟ್ಟಿನಕ 100 ರೂಪಾಯ ಪಪ್ಸ್ ಕಟ್ಟರೆ ಇಕ್ಲೇನ ಬೇಕರಿಯ ಪಪ್ಪು ಕಟ್ ಪಪ್ಪು ಕಟ್ ಪೂರ ಪೊಂಜೋಕ್ಲಿನ ಎದುರು ಜಿಲೆ ಬರ್ಪುಡ ತೇವೆ ಪಪ್ಪು ಕಟ್ ಲೈಟಿಂಗ್ ಖಾಲಿ 500 ರೂಪಾಯ ಲೈಟಿಂಗ್ ಹೆಂಗ್ ಎಂಕುಲ್ ಡಿಜೆ ದಾಕುಲ ಅವ್ ಸ್ಟ್ರೈಟ್ನಿಂಗ್ ಓಕೆ ಮೇಕಪ್ ಶುರು ಮನ್ಪುಗತ್ತೆ ಓಕೆ ಇಂದು ಬುಡ್ಚಿ ಮೇಕಪ್ ಶುರು ಮನ್ಪುಗ thank you ಮನ್ಪೊಂಡು ಸಾರಿ ಬ್ಯೂಟಿ ಪಾರ್ಲರ್ ಮಸ್ತ್ ಫೇಮಸ್ ಇರ ಅಲ್ಪ ಅಲ್ಪ ಪುದರ್ಕೆ ದುಪ್ಪರ್ ಶುರು ಮನ್ಪುಗದೆ ಯಾನ್ ಪಾಡೋಡು ನಿಜ್ಜಿ ಅಕುಲು ಟಿವಿ ಬನ್ನಾಗ ಪಾಡುವೇರು ಆರೋಗ್ಯಕ್ಕೆ ಹಾನಿಕರ ಅಂತ. ಟ್ರಿಪ್ ಕೊಂತೆ ಕಷಾಯ ಕಷಾಯ ಸರಿ ಮನ್ಪಗತ್ತ ನುಗ್ಗುರು ನುಗ್ಗುರು ಕೊನ್ಕೂರು ಕೊನ್ಕೂರು ಮದ್ರೆಂಗಿ ಪಾಡುವೆ. ಅದೇ ಮೇಡಮ್ ಈ ಸಿಲಿಕಾನ್ ಪಾಡ್ನಾ ಅತ್ತ ಕೋನ್ ಪಾಡ್ನಾ? ಸಿಲಿಕಾನ್ ನತ್ತು ಕೋಲ್ ನತ್ತು ಮದ್ರೆಂಗಿ ಪಾಡ್ನು. ಸರಿ ತೂಲೆಗೆ ಸರಿ ತೂಲೆಗೆ ಬೋರಿಗೆ ಇಂಜೆಕ್ಷನ್ ಕೊರ್ಲಕೊಂಡು ಲೇ ಬೋರಿ ದಡ್ಡ ಅಭ್ಯಾಸ ಉಂಡ. ناري نارين ناري من جماله ناري نارين قلبي إجراله ناري نارين. Madam jellies ready. ಲಾಬು ಯಾನು ಮಂಡೇಗೆ ತೀಯರ ಕನ ಬನ್ನಿ. ಮೇಡಮ್ಗೂ ಬೇಜಾರಾನಂದು ಮಂಡೆ ದೀತು ಕಾಣತಿನ ಯಾನು ಕೈಟೆ ಪಥವ ಇದುವೆ. ಲಾಬು ತು ಜಲ್ಲಿ ದಾಯ ಅಬ್ಬು ನೆರ್ದಿನಿಕ್ ಸಿಮೆಂಟ್ ಇಲ್ಲ ಪೊಯ್ಯೆಲ್ಲ ಕಂದೊಲಿಯತ್ತ ದಾಯಿಗೆ ನಿನ್ನ ಕೋಟೆನೆ ಕಟ್ಟದೊಲಿಯತ್ತ. ಕೋಟೆನಾ? ಹೈದರಾಲಿ ಸೈನ್ಯ ನಮ್ಮ ಕೋಟೆಯನ್ನು ಮುತ್ತಿದೆ. ಹೋಗಿ ನಡಗಾಲೆಯನ್ನು ಊದಿ. ಸತ್ಯ ಮಾಡ್ಪೆ ಎಂಕ್ ಕ್ಯಾನ್ಸರ್ ಲೇಜಿ ಸ್ಪಾನ್ಸರ್ ಲೇಜಿ ಸೈತ್ ಬೋತಿನಾಗಲು ಮಂಡೆ ಹಾಕದೆ ಅನ್ನ ಕೂಜಲ್ಲಿ. ಮೇಡಮ್ ಎನ್ನ ಮದ್ಮೇತ ಅನ್ಸ ಬೈಟ್ ಕೊರ್ಪಾರ? ಒಯ್ಟು ಕೊರಡು ಬೈಟಿ ಮಾತ ವಿಶ್ ಮಾಡ್ತಿದ್ದು ವಾಟ್ಸ್ಆಪ್ ಪಾಡುವಿರತ್ತ all the best. Mobile ಅಡ್ಡ ಪತ್ತಿಲ್ಲ ಅಕುಲ್ ಪಂತೇರು ಛೇ ಮೋನೆ ಗತ್ತಿ ಮೊಬೈಲ್ ಇಂಚತ್ ಪತ್ತಿಲ್ಲ ಒತ್ತುಲೆ. ಓಕೆ ಅಡೆ ಪಾತೋಡ ಪಾತೋಡ. ಹಾಯ್ ಯಾನು ಸಾರಿ ಬ್ಯೂಟಿ ಪಾರ್ಲರ್ the ದನಿ ಪಾತಿರುಂದಿಲ್ಲೆ ರಜ್ಜನ ಬೇಲ್ ದಕುಲು. ಮೇಡಮ್ ಅವಿತ್ತೆ ಬೋಡ ಬೋಡಪ್ಪ ಬಕಾಕ್ಲೆ ಗೊತ್ತಾವಚ್ಚ ಅಂಚ ಮೊಲ್ಲೆ ಏಪ ಮದ್ಮೇತ ಓಲು ಓಲು ಇಂದಿರಾ ಇಂದಿರಾ ಸಭಾಭವನಡು ಮೊಲ್ಲ ಮದ್ಮೆಂಡು ಮಾತಾ ಎನ್ಮ ಟೀಮ್ ದಕುಲ್ಲ ಬರೋಡು ಪೂರ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಡು ಸುಕ್ಕದಿಂದ ಪಕ್ಕ ಬೋಡು ನಿಕ್ಲೆ ಟೈಮ್ ಕೊಡ್ತುಂಡು ರಡ್ಡು ವರ್ಷ ಅಲ್ಲ ನೆಗರೊಂದಿತ್ತಾಲು ಈ ಸರಿ ಮದ್ಮೆ ಪಿದಾರ್ದಲ್ ಅವೇ ಮಾತೆಲ್ಲ ಬರಡು ಸಪೋರ್ಟ್ ಮನ್ಪುಡು ಕಾಂಪಿಟೇಷನ್ ಟಫ್ ಉಂಡು ಆಲ್ಮಸ್ಟ್ ಪ್ರಯತ್ನ ಮೈದಲೆ ಮದ್ಮೆದ ಅವೇ ಪೂರೆಲ್ಲ ಬರಡು ಪೂರೆಲ್ಲ ಬರಡು ಯಾನ್ ಕೇರನ್ವೆ ಸಾರಿ ಬ್ಯೂಟಿ ಪಾರ್ಲರ್ the ರಡ್ ಬ್ಯೂಟೀಸ್ ಬಕ ಯಾರು madam all the best. Thank you mister Lankesh. ಪದೇ ಪದೇ ಪೆಂಜ ನಿನ್ನ ಮಜಾಟ ಹಾಕಿ ಸರ್. ಹೈದರಾಲಿ ಸೇನೆ ನಮ್ಮ ಕೋಟಿಗೆ ಮುತ್ತಿ ಹಾಕಿದೆ. ಹೈದರಾಲಿ ನಮ್ಮ ಬಗಲಗಿ. ಸುರುಮನ್ ಗತಿ ಕುರ್ತಿ ಇರಗಿತ್ತ ಬಿಟೆಕ್ಸ್ ಪಾಡುವೆ. ಬಿಟೆಕ್ಸ್ ಹೆಂಗ ಪುರಿ ಗಜ್ಜೆ ಆತನ? ಬಿಟೆಕ್ಸ್ ಕಲರ್ ಕಲರ್ ತಂದೆ ಇಂಚಿರ ಟೂ ಟೆಕ್ಸ್. ಅವ್ರು ಅಡ್ಜನ ಪಾಡುಂಡ ಮಾತ್ರ ಟೂ ಟೆಕ್ಸ್ ಯಾವ ಒರ್ತಿಯ ಪಾಡುವೆ ಈಗ ಬಿಟೆಕ್ಸ್ ಬನ್ನಿ. ಅಂಚಂಡ ಆರು ಜನ ಪಾಡ್ತಾರೆ ನಿಕುಲ್ ಸೀನ್ ಟೆಕ್ಸ್ ಬಂತವರ. ಗುಡ್ ಜೋಕ್ ಗುಡ್ ಜೋಕ್ ಅಡ್ಡ ಪಂಚ್ ತೋಜನೆ. ಪಂದಾರಬಲ್ಲಿ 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 ಅವೇ ಪಂದಾರಬಲ್ಲಿ ಪಂದಾರಲ್ಲಿ ಪಂದಾರಬಲ್ಲಿ. ಮೇಡಮ್ ಎಂಕ್ ಬಂದು ಈರೆ ಬಂದೊಂದುಲ್ಲರೆ ಮೇಡಮ್ ಪುಚ್ಚೆ ಕೆಡ್ತೇರಿ. ಪುಚ್ಚೆ ಕೆರ್ತಿನತ್ತದೆ ಪುಚ್ಚೆ ಕಟ್ತೀನಿ ಪಡೆರ್ತಿ ಪೊಣ್ಣು ಬತ್ತಿ ಜಲ ಈ ದುಡ್ಡ ಕುಜಲ್ ಕಟ್ಪಾದ್ಕೊ ನೀನು ಬಾಬು ಬಾಬು ಕಟ್ ಬಾಬು. ಇಬ್ಬಾ ಇಂದು ದಾತ ಬೀರೆಲಿ ನಮ್ನೆ ಉದ್ದಾತೀನಿ. ಹೌದಾದ ಗೊತ್ತುಂಡಿ ಇಂಕ್ ಎಂಗೇಜ್ಮೆಂಟ್ ಆದ ರಡ್ಡು ವರ್ಷ ಮದ್ಮೆ ಗ್ಯಾಪ್ ಅಂಚೆ ಚಾಟ್ ಮಲ್ತು ಮಲ್ತು ಉದ್ದಾತೀನಿ. ಓ ರಡ್ಡು ವರ್ಷ ಗ್ಯಾಪ್ ಚಾಟ್ ಮಂತ್ ಆತ ಉದ್ದಾಂಡು ನನ್ನ ರಡ್ಡು ವರ್ಷ ದೀಪಾಲ ಬಿರಲ್ ಬೋದು ಸರಳ ಆತು. ಪಲ್ಲಕ್ಕೆ ಮೇಡಮ್ ಕುಂಕುಮ ಮಲ್ಲು ಪಡವೆ. ಎಂಚಿನ ಪಾತೆರ ಕುಂಕುಮ ಮಲ್ಲಪ್ಪಡು ಇತ್ತದ ಕಾಲಡು ಪೂರ ಎಲ್ಲೆದಿದ್ದು ತಿರುಗುನು ಎನ್ನ ತಿಗಲಿಗೆ ನಾಟಡು ಸತ್ಯ ಪಟ್ಪೆ ಎನ್ನ ತಿಗಲಿಗೆ ನಾಟಡು. ಮೇಡಮ್ ಮೆಸೇಜ್ ಬಿಡ್ತಿ ಈ ಸರಿ ಫೈನಲ್ ಸೈತ್ನಲ್ಲ ಮೆಸೇಜ್ ಕೊರ್ಪು. ಮೇಡಮ್ ಕುರ್ಪು ದೆಪ್ಪೋರಾ? ಆಯ್ ಯಾನೆ ದೆಪ್ಪುಜ ಪೊರ್ಪುದಾಯ ದೆಪ್ಪುನು ಹೆಂಗ್ ಗೊತ್ತುಜ? ಅಂಚತ್ತಿ hi bro. Hi bro Vinayak bro hi. ಅಂಚತ್ತಿ ಕುರುಬು ಕುರುಬುವಾ ಪಿಸ್ತುಲಾ ವಸ್ತಲ ಆ ವಸ್ತಲ ಕುರುಬು ದೆಪ್ಪುನು ಒಂಜಿ ಬಂಗದ ವಿಷಯನ ಯಾನ್ ಮಲೇಷ್ಯಾ ಮೊಲ್ದಾದ ಮರಲು ಬಾತಿನು ಮೇಕಪ್ ಬೈದಲ್ ಕೂಡ ಬೈದಲ್ ಮೇಕಪ್ ಗತ ಸಿ ಅಂಚತ್ತಿ ದು ಬ್ರೈಡಲ್ ಮೇಕಪ್ ಅದ ಬನ್ನಿ ಮದಿಮಾಲು ಇತ್ತೆ ಬೊರ್ಚಿ ಮಾಲು ಎಕಡ್ದೋ ರಾಂಡ್ ನನ್ನ ಪರ್ಣ ಮಾಲು ಅಂಚತ್ತಿ ಮದಿಮಾಲ್ ಮೇಕಪ್ ಅದ ಬನ್ನಿ. ಹಾ ಮದಿಮಾಲ್ ಮೇಕಪ್ ಸಿರು ಪನ್ಪುಗ ಕುಲ್ಲಿ ಕುಲ್ಲಿ ಇಲ್ಲಿ ಮೇಡಮ್ ದು ಪುರ್ಪ ಐಲ್ಯಾಶ್ ಪಡ ಐಲ್ಯಾಶ್ ಕೈಲಾಶ್ they ನಮ್ಮ ನಾಲ್ ಜನ ಇಜ್ಜನ ಅಂಚತ್ತಿ ಪುರ್ಪ ಅವು ಇತ್ತದ ಕಾಲದಕ್ಲೆ ಸಹಜ ಅತ್ತೆ ಮೇಡಮ್ ಮಂಡೆಗೆ ಏರ್ಲ ಎಣ್ಣೆ ಬಾಡುಜಿರು ಬೊಕ ಬುರ್ಕು ಜಪ್ಪದ ಸೈಪಿನ ಬುರ್ಕು ಜಪ್ಪುಡು ಪುರ್ಕತ್ತು ಪುರ್ಪ ಆಹಾ ಪುರ್ಪ ಅವು ಇತ್ತ ಪೂರೆರ್ಲ ಅಪರೂಪತೆ ಅಲ್ಲಕ ಮೇಡಮ್ ನೀರು ಮುಂಕುತಿ ದೀಪರಾ? ಮುಂಕುತಿ ಅಂದಿನಲ್ಲ ದೀಪ ಮೂರನೇ ಒಂಜಿ ದಿನ ಬೆಂದೂರದ ಸಂಡೆ ದೀದ ಬೈದಿನಿ ಕಿಲ್ಲದಕ್ಲೇನ ವಾ ನೆರಟೆ ದಾಲೆ ಮುಂಡೆಲಕ ತೋಜುವನ್ ಐದು ಬೊಕ ಮುಂಕುತಿ ದೀಪಿನೆ ಇರೆಗತ್ತಿ ಎಂಕ್ ಆ ಇರೇಗ ಮುಂಕುತಿ ದೀಕ ದೀಕ ಐಗದಾನೆ. ಮೇಡಮ್ ಮೇಡಮ್ ದಾದೆ ಗೊತ್ತುಂಡೆ ಪಲ್ಲಕ ಕೆಬಿತಾ ಕೆಬಿತಾ ಇಚ್ಚಿನ ಯಾ ಫೋನ್ ಬಂದಿದ್ದದ ಕೆಬಿತಾ? ಆ ಅವು ಕವಿತಾ ಅವು ಆಕಾಶ ಭವನದ ನಮ್ಮ ಮಾಮನ ಬೊಡೆದಿ ಅವು ತುಂಬಾ ಆಕಾಶ ಭವನ ಇತ್ತೀನಿ ಬಕ್ಕ ಈಶ್ವರ ಕಟ್ಟೆಗೆ ಬರ್ತೀರಪ್ಪ ಕೋಡೆ ಒಡೆನ ಪತ್ರಡೆ ತಿಂದ್ರೆ ಅಂದ್ ನೀರ್ ಮಾರ್ಗ ಬೋತೀನಿ ಕವಿತಾ ಗುರ್ತೊಂಡಿಗೆ ತಾನೆ ಕವಿತೆ ಅತ್ತಿ ಕೆಬಿತಾ ಇದೆ ಕೆಬಿ ಒಂಚೂರು ಕಮ್ಮಿ ಕೇನಾಂದತಿ ಅವು ಪಂಡ ಯಾನ್ ಮಲೇಷ್ಯಾಗೆ ಏಪಲ ವಿಮಾನ ಪೋಪಿನ ತಾ ಖಂಡಿತ ಬರಿಟೆ ಕುಲ್ಲು ಯಾಪಲ ಗುಯ್ ಆಪಿನ. ಏ ಮೇಡಮ್ ಯಾವ್ಯ ಸುಳ್ಳು ವಿಮಾನ ಬರ್ತದೆ ನೆಟ್ ರಿಕ್ಷಾ ಹತ್ತೀನಿ ಯಾರು ರೈಲ್ ಬರ್ನ ತೂತು ಜನ ಆ ಬೋಗಿದ ಇಂಜಿನ್ ಫಿರೋದ ಬೋಗಿಡ್ ಕುಲ್ದಿನಿ ಮನೆ ಪೂರ ಕಪ್ಪು ಏನಾಯ್ತು ಒಂದು ಬರ ಒಂದು ಮೇಕಪ್ಪು ಆಂಡ್ ಸಂಬಳ ಕಮ್ಮಿ ಅನ್ಪಲಕ್ಕ ಸಂಬಳ ಎಣ್ಣ ಮರ್ಯಾದೆ ಕತ್ತೊಂದು ಪೋ. ಮೇಡಮ್ ಪಲ್ಲಕ್ಕ ಕುಜಲ್ ಜಡೆ ಕೋಟೆ ಬೋಡಪ್ಪ ಕೋಟೆ ಅತ್ತಿ ಜಡೆ ಆ ಆ ಜಡೆ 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 ಪಾಡ್ಗ ಜಡೆ ಮರ್ಕ ಓಕೆ ಇಲ್ಲಿ ಪಾಡ್ಗ ಮೇಕಪ್ ಶುರು ಮನ್ಪುಗತೆ ಓಕೆ ಕಂಟಿನ್ಯೂ ಮನ್ಪುಗ ಅಲ್ಲದೆ ಪೂ ಪಾಡ್ದಿ ಅವ ಅತ್ತಿ ಮೇಡಮ್ ನಾನ ಬಾರಿ ಬಂಗ ಮೇಡಮ್ ತಾನೆ ಬರ್ಪಿ ತಿಂಗಳದು ಆಟಿ ಅತ್ತೆ ಮದ್ಮದ ಪೂರ ಫಂಕ್ಷನ್ ಇಜ್ಜಿ ಆಟಿ ಅಂಡ ತಾನೆ ಆಟಿಗೆ ಫಂಕ್ಷನ್ ಆಪುಜಿ ಮೇಡಮ್ ಅಂದ ಹಾ ಮಸಲ ದಾದಿ ಮೇಡಮ್ ಆಟಿ ಬಂಡ ದಾದದಿ ಮೇಡಮ್ ಆಟಿ ಬಂಡ ಗೊತ್ತು ಜರಿಗೆ ನಮ್ಮ ತುಳುನಾಡ್ದತ್ತಿ ಪದ್ರಾಡು ತಿಂಗಳು ಆಟಿ ಬಂಡ ಒಂಜಿ ತಿಂಗಳು ಜನವರಿ ಫೆಬ್ರವರಿ ಬಂದುಂಡತ್ತೆ ಅಂಚ ಒಂಜಿ ತುಳುನಾಡ ತುಳುತ್ತ ಒಂಜಿ ಪದಾವು ಅಂದ ಇದೇ ಗೊತ್ತಿದ್ಯಾ ಹೆಂಗ್ ಗೊತ್ತಿದ್ದೆ ಪಂದೆಪ್ಪೆ ಪನಡ ಹಾ ಪನಿಗೆ ಬಗ್ಗು ಲಕ್ಕ ಬಗ್ಗು ಬೇಷ ನಿನ್ನ ಯಾಸಂತೂ ಎರನೇ ಅಭಿಜಿದೆ ಕಾರ್ತೇಲ್ ಕಾರ್ತೇಲ ತೀ ಬಜ್ಜಿ ಕುರ್ತೇಲ್ ಆಟಿ ಆಟಿ ಅಂತ ನಿನ್ನ ಪೊಬ್ಬು ಪೂರ ಕೇಂಡಾವು ಬೆಜ್ಜಾಬ್ಜ ಲಕ್ಕ ಗೋಣ ಎಲ್ಲಿಪ್ಪ ಕನ್ಯಾ ಕನ್ಯತ್ತವು ಕಿನ್ಯಾ ಅದು ಬೋಂತೇಲ್ ಬೋಂದೇಲ್ ಹತ್ತದೆ ಕಾವ್ರು ಅಯ್ಯೋ ಕರ್ಮ ಆಂಡ ಆಂಡ ಯಾರ್ದೆ ಇಜ್ಜ ಬಲಕ್ಕದೆ ಯಾರು ಬನ್ನಿ ಪೆರಾರ್ದೆ ವರಾರ್ದಿನೇ ಬಂಗಾಡು ಬಿರಾರ್ದುಂದೆ ಪುಯಿಂತೇಲ್ ಯಾನ್ ಸರ್ಪ ತೇಲ್ಕೆಂದೆ ಅರ್ಕ ತೇಲ್ಕೆಂದೆ ಇಂದು ಪುಯಿಂತೇಲ್ ಮಾಯಿ ಮಜ ಮಾಯಿ ಗರಾಸ ಮೇಡಮ್ ಸುಗ್ಗಿ ಲಕ್ಕ ಬೊಗ್ಗಿ ಮೇಡಮ್ ನಮ್ಮ ನೀರು ಬೊಗ್ಗಿ ಬನ್ನಿ ನಮನತ್ ನೀನಾನ್ ಬನ್ನಿ ತೋಜಾವ್ ತೋಜಾವ್ ಎಂಚಿನ ಮೇಡಮ್ ಕಾಸಿ brush thank you ಅಲೆಗ ಐನ ತೋಜಾವ್ ಐನ thank you ಅಸ್ತಿ ಪಂಜರದ ಕಲ್ಪನಾ ಮೇಟ್ ಬತ್ತಲ್ಲ. ಅವು ಸರ ಪಂಜರಿ. ಸರ ಪಂಜರನ ಮೊಲೆಗ್ ಮೇಕಪ್ ಪಂಜರ ಅಂಡ ನೆಟ್ ಒಂಜಿ ಬೈಟ್ ದೆಪ್ಪುಗನ. ಬೈಟ್ ಬುಡಿ నేను ಒಯ್ಟ್ ದೆಪ್ಪುಡಿ ಬಂದೆ ಮಂಡೆ ಬೆಚ್ಚ ಉಂದುಂಡು. ಐಕೆ ಎಂಕ್ಲೆನ beauty parlour. Sorry beauty parlour. Sorry sorry ನಿನ್ ಕನ್ಸಲ್ ಬರ್ತೀನಿ ಸಾರಿ, ನಾ ಮಲಗೋದಿಲ್ಲ ಸಾರಿ, ನಿನ್ ಕೇಳಿದ್ ಕೊಡ್ತೀನಿ ಸಾರಿ, ನಾ ಕೇಳೋದಿಲ್ಲ ಸಾರಿ. ಎಲ್ಲಾರ ಹಾಗೆ ನಾನು ಖಾಲಿ ಪೋಲಿ ಪೋರ ಅಲ್ವೇ ಅಲ್ಲಾರಿ. Sorry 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 sorry. Yes, so ನಮ್ಮ ಸ್ಟೇಜ್ ಮಾತ ಲೇಡೀಸ್ ನಕಲುಲ್ಲೇರು. ಗೋ ಹೀಲ್ ಸಾಕ್ಷಿದ ಒಂಜಿ ಅದ್ಭುತ ವಾಯಿನಂಚಿನ ಯಾನ್ ಎಕಡೆ ಪಂಡೆ ಇತ್ತೆ ವಾ ವೇಷ ಪಾಡೊಂದು ಬರ್ಪೇರಿಂದ ಬಂದು ಗೊತ್ತಾಪುಜಿ ಬೊಕತುನಗ ಸರ್ಪ್ರೈಸಿಂಗ್ಲಿ ಮಾತ ಲೇಡೀಸ್ ವೇಷ ಡುಲ್ಲೇರು. ಸೊ ಗೋ ಹೀಲ್ ಸಾಕ್ಷಿ ದಕ್ಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. In the grand finale of Comedy Premier League Season 2. Okay, and especially ಅದು ಆರು ಏಪಲ್ಲ ಲೇಡಿ ಪಾಡ್ನು ದೀಪಕಣ್ಣ ಇನ್ನು ಲೇಡಿ ಪಾಡ್ದೇರು ಲೇಡಿ ಆ್ಯಂಡ್ ನಾನೊಂಜಿಲ lady. Okay, and let see ನಮ್ಮ ಭೋಜನ ದಾದ ಪನ್ಪೇರಿಂದ ಬಂದು ಮಾತಾಡಲ. ನಮಸ್ಕಾರ ಸಾಕ್ಷಿ ಟೀಮ್ದ ಮಾತಾ ಕಲಾವಿದರಿಗ. ದೀಪಕ್ ಇರೇನು ಈ ಗೆಟಪ್ ಫಸ್ಟ್ ಟೈಮ್ ತಗೊಂಡಲ್ಲ ನಾನು, ಬಾರಿ ಪೊರ್ಲು ತೋಜುವಾರು. ನೆತ್ತ ಸ್ಕ್ರಿಪ್ಟ್ ವರ್ಕ್ ಏರ್ ಬರೀತೀನಿ ಸರ್, ಸ್ಕ್ರಿಪ್ಟ್ ವರ್ಕ್ ಮಾತ ಕೂಡ್ದು ಒಟ್ಟಿಗೆ ಪ್ರತಿಯೊಂಜಿ ಡೈಲಾಗ್ಲ ಬೋರ್ ಆತುಜಿ. ಮಸ್ತ್ ಒಂಜೆಡ್ದು ಒಂಜಿ ಒಂಜೆಡ್ದು ಒಂಜಿ ಪಂಚಿ ಮಸ್ತ್ ಹೆಲ್ದಿ ಹೆಲ್ದಿ ಆದಿತ್ತನೆ, ಮಸ್ತ್ ಖುಷಿ ಆಡು. ಮಾತ್ರೆಲ್ಲ ಆಲ್ the best. Musician ನಕಲಿಲ್ಲ ಮಾತ್ರೆಗಿಲ್ಲ ಮ್ಯೂಸಿಕ್ ಏರ್ ಮಲ್ತಿನ್ನತ್ತ ನಾಗರ. ಓಕೆ, ಮಸ್ತ್ ಲಾಯ್ಕ್ ಆತದೆ ಶೋಕ್ ಮಲ್ದಾರೆ. ಮಾತ್ರೆಗಿಲ್ಲ ಆಲ್ the best. ದೇವರೆಡ್ಡೆ ಮಲ್ಪ. Yes, thank you so much, thank you so much. So well ಅಂಚೆನೆ ಇತ್ತೆ ನಮ್ಮ grand finale for the last time go heal ಸಾಕ್ಷಿಗೆ ನಮ್ಮ ಜಡ್ಜಸ್ ನಕಲು ದಾದ ಪನ್ಪೇರಿಂದ ಬಂದು ಕೇನ್ಗ. ಸೊ ಸುರುಕಾದ್ ಶಶಿರಾಜ್ ರಾವ್ ಕಾವು. ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಕೊರಿಯರು ಈ ಸಿಂಗಲ್ ಲೈನ್ ಇಂಚ ಪಂಚ್ ಕೊರ್ಪರದ ಒಲ್ತುರು ತಿಕ್ಕೊಂಡಿಕ್ಲೆಗ್ ಕುಲೊಂದು ಪಂಚೇ ನಾಡು ನಾನು ಸುರುಕು ಏತು ಪಂಚ್ ಏತು ಪಂಚ್ ಭಾರಿ ಸೂಪರ್. ನಾವು ಬಿ ಟೆಕ್ಸ್ ಟೂ ಟೆಕ್ಸ್ ಕಾಸ್ಟ್ಯೂಮ್ ಭಾರಿ ಪೊರ್ಲುದ ಕಾಸ್ಟ್ಯೂಮ್ ನಿಕ್ಲ ಭಾರಿ ಖುಷಿ ಆಂಡ್. ಒಂಜಿ ನಾಲ್ ಜನ ಆಣುಲು ನಾಲ್ ಜನ ಪೊಣ್ಣುಲ ವೇಷ ಪಾಡ್ದು ಒಂಜಿ ಎಂಟರ್ಟೈನ್ಮೆಂಟ್ ಮಲ್ಪುನ ಉಂಡತೆ ಓಲ ಅಂಚಿನ ಗಂಭೀರವಾಯಿನ ವಲ್ಗಾರಿಟಿ ಇಜ್ಜಂದೆ ಅವನು ಮೇಂಟೈನ್ ಮಲ್ತಂದು ಪೋಯರ್ ಭಾರಿ ಖುಷಿ ಆಂಡ್. ರಂಗ ಪರಿಕರನ ಯೂಸ್ ಮಲ್ತಿರ್ತಿಲ್ಲ, ಕನ್ನಡಿದ ಒಂಜಿ ಫ್ರೇಮ್ನ ಯೂಸ್ ಮಲ್ತಾರೆ ಅವ್ಲ ಇಂಕ್ ಮಸ್ತ್ ಖುಷಿ ಆಂಡ್. ಒಂಜಿ ಐಟ್ ಒಂಜಿ ಸೃಜನಶೀಲತೆ ಇತ್ತಂಡು. ಬೊಕ್ಕ ನಿಕ್ಲ ನಡುಡು ಒಂಜಿ ಒಂಜಿ ಪದ ಪಾಡುವರತ್ತೆ ಅವು ಪದಲ ನಿಕ್ಲಿಗೆ ಮಸ್ತ್ ಅವು ಸೂಟ್ ಆಪುಂಡು ಮಸ್ತ್ ಖುಷಿ ಆಂಡ್. ನಾಲ್ ಜನತೆಲ್ಲ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಆಂಡ್, ಮ್ಯೂಸಿಕ್ಲ ಭಾರಿ ಶೋಕ್ and. All the best, thank you. Okay, thank you so much. Mime Ramdas sir, sir ಪನ್ಲೆ. ಭೋಜನೆ ಪನ್ಲೆಕನೆ ಚಂದ್ರಶೇಖರ್ ಅರ್ನ ಒಂಜಿ ನೆಂಚಿನುಂಡು ಮಧುಮಾಲ ಪೊಣ್ಣಾದ ಬೈದೇರಿನಿ. ಅವು ತುಳುನಾಡದ ನಿಜವಾಯಿನ ಮಧುಮಾಲ್ ಪೊಣ್ಣೆಂಚನ್ನ ಅಂಚ ಇತ್ತು ಐಕೆ ಬೋಡದ ಮಸ್ತ್ ಆರ್ನ ಮೇಕಪ್ ಆರ್ ಸುರುಡ್ದು ಇದ್ದೆ ಮುಟ್ಟಲ್ಲ ಆ ಪೊಣ್ಣ ವೇಷ ಪಾಡ್ದಿನ ಆಯಾಯ ವೇಷ ಪಾಡೋದು ಬೈದಿರು ಮಾತೆಟ್ಲ ಆರು ಸರಿ ಸೂಟ್ ಆಯ್ನಂಚ ರೀತಿ ನೆಟ್ಲ ಬಾರಿ ಶೋಕ್ ತೋಜುವೇರಿ. ಮದಿಮಾಲು ಪೊಣ್ಣು ಅರ್ನ ನ್ಯಾಚುರಲ್ ಆಯ್ನಂಚಿನ ಸೌಂದರ್ಯ ಉಂಡು. ಆಂಡ ಮೂಲು ಬತ್ತದ ಬ್ಯೂಟಿ ಪಾರ್ಲರ್ ಬತ್ತು ಸ್ವಾರಿ ಬ್ಯೂಟಿ ಪಾರ್ಲರ್ ದಕ್ಲ ಹಾಳು ಮಂತ್ ಪಾಡಿಯರು. ಸೊ ಒಂಜಿ ಎಲ್ಲಿಯ ಮೆಸೇಜ್ನ ಅಲ್ಪ ನಿಕುಲು ಕೊರ್ತಾರೆ. ಸಾಕ್ಷಿ ಗೋಹಿಲ್ ಸಾಕ್ಷಿ ತಂಡ ಸುರುಡ್ದು ನಿಕುಲು ಒಂಜೊಂಜಿ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದ್ದು ರೈತರಿಗೆ ಮೀನುಗಾರರಿಗೆ ಬಾಡಿ ಬಿಲ್ಡರ್ ನಕಲು ವಾದ್ಯದಕಲು ಇಂಚಿನ ಈ ಕ್ಷೇತ್ರ ದೆತ್ತೊಂದು ಅಲ್ಪ ಕಾಮಿಡಿ ನಾಡದ್ದು ನಿಕುಲು ಕೊರೊಂದು ಬರ್ತಾರೆ. ಕಡೆಗೆ ಒಂಜಿ ಪಂಚ್ ಕೊರಿಯರು ತುಳುತ ತಿಂಗೋಲು ಪಂಡರು. ಆ ಪಂಚಿನ ನಿಕುಲು ಸುರುಕು ಮೀನು ಕೊಡ್ತಾರ ನಾಂಡ ನಿಕುಲು ಒಂಜಿ ಮಾರ್ಕ್ಸ್ ತಿಕ್ಕುದು ಅವು ಕಡೆ ಕಾಂಡ್ ಕಡೆಗೆ ಒಂತ ಡ್ರ್ಯಾಗ್ ಆಯ್ಲ ಕಾಂಡ್ ಬಟ್ ಅವೇನು ಮಾತ್ರ ಸುರುಕು ಒಂದು ಬೇಗ ಮುಗಿತಾರೆ ಬಂದಂಡ ಭಾರಿ ಶೋಕದ ಪಂಚ್ಡ್ ಮುಗಿತದು. ಆಂಡಲ ಕಾನ್ಸೆಪ್ಟ್ ಮಾತ್ರ ಸೂಪರ್. ಇಡೀ ತಂಡ ಅಪಗರದ ಇಪಗ ಮುಟ್ಟಲ್ಲ ಗ್ರ್ಯಾಂಡ್ ಫಿನಾಲೆ ಮುಟ್ಟಲ್ಲ ಎಂಕುಲು ಒಂಜಿ ಕ್ಷೇತ್ರ ಆ ಕ್ಷೇತ್ರದ ಒಂಜಿ ಮಿತ್ ಕಾಮಿಡಿ ಬಕ ಐಕ್ ಮೆಸೇಜ್ ಕೊರೊಂದು ಬರುತ್ತೆ ತಂಡ ಅಂತ ಪನ್ಪನೇನು ನಿಕುಲು ಸ್ಥಾಪಿತ ಮಾಡ್ತಾರೆ. All the best. ಅಂಚಿನ ಒಂಜಿ ತಂಡ ಸಾಕ್ಷಿ ಆಯಿನಿ ಗೋಹಿಲ್ ಸಾಕ್ಷಿ. ಕರೆಕ್ಟ್ ಅಪಗ ಪಂತೆ. Yes exactly. So congratulations final ಡುಲ್ಲರ್ already. So ಇತ್ತ ಸೀಸನ್ ಅವಾರ್ಡ್ ಕೊರ್ಪುನೇಡ್ ದುಂಬುಲ ಸರ್ ಸ್ಪೆಷಲ್ ಆದ್ ದೀಪಕ್ ಏರ್ನ ಮುರಡಿ ಮದ್ಮ್ಯಾಂಡ್. ಸೊ ಅಂಚಾದ್ ಎಂಕ್ಲಿ ಮದ್ಮೆ ಪೂರ ಬರ್ರೆ ಆಯ್ತು ಬಟ್ ದೀಪಕ್ ಏರ್ನ ವೈಫ್ ಬತ್ತಿತ್ತು ನನ್ನ ಪ್ಲೀಸ್ ದಯಮಲ್ತವರ ಮಿತ್ ಲೆಪ್ಪೋಡು. ಸೊ ಆಶಾ ಅಂಡ್ ಅಂಚನೆ ದೀಪಕ್. ಸೊ ಈ ಜೋಡಿಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ನನದ ದಾಂಪತ್ಯ ಜೀವನ ಎಡ್ಡೆಡ್ ಪೋವರ್. ನಿಖಿಲ ಕಲಾವಿದರ್ನ ಮಾತ ಆಶೀರ್ವಾದಲ ಅಗಲ ಇರುವೆರ್ನ ನಮಿ ತುಪ್ಪಡನ್ ಪನ್ಪುನಂಚಿ ಪಾತೆರ. ಒಂಜಿ ಎಲ್ಯ ದೀಪಕ್ ಒಂಜಿ ಗೌರವ ಸನ್ಮಾನ. ಜೋರಾಯನ ಚಪ್ಪಾಳೆ. ಸಾಕ್ಷಿ ಕಲಾವಿದರ ಬೆಳಪು ಮೊಕಲಂಕಡ್ ದೀಪಕ್ ಮೆರೆಗ್ ಎಲ್ಯ ನೆನಪಿನ ಕಾಣಿಕೆ ಒಂಜಿ ಗೌರವ ಅರ್ಪಣೆ. ಸೊ ನನ್ನ ನಮ್ಮ ದೀಪಕ್ ಲೆಪ್ಪು ನಂದಾಣ ನವರಸ ಬೀರೆ ದೀಪಕ್ ಬಂದು ಲೆಪ್ಪೋಲಿ. So congratulations Deepak. So ಸುರುಕಾದ ನಮ್ಮ Geetanjali Suvarna madam Aruna masala season award ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ ಗೋಹಿಲ್ ಸಾಕ್ಷಿ ಕಲಾವಿದರಿಗೆ. ಅಂಡ್ ಅಂಚನೆ ನಮ್ಮ Subraya Pai sir Suchitra and Prabha theatre award ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ. Movie tickets. So ಅಂಚನೆ ಮಹೇಶ್ ಕಾಮತ್ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್ ನೇನ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ. Yes, and thank you so much, Goyal Sakshi. Thank you so much. Comedy Premier League Season 2 ta. The sixth position goes to Gohil Sakshi. So Joraina Chapale for the team Gohil Sakshi, led by Deepak and Shubhakar Belapu. ದಯಮಾಲ್ತದ ವೇದಿಕೆದ ಮಿತ್ತು ಬರುಡು. CPL Season Award finalist 10,000 cash and the sixth place trophy. Joraina Chapale for Gohil Sakshi. Throughout the journey ಬಾರಿ ಜಡ್ಜಸ್ ಮತ್ತು ಇಷ್ಟ ಆಯಿನಂಚಿನ ಟೀಮ್. ದೀಪಕ್ ಅಂತೂ ಬಾರಿ ಒಂಜಿ ವಿಭಿನ್ನವಾದ ಪುದರ್ ಪಡೆಯಿನಂಚಿನ ಒಂಜಿ ಕಲಾವಿದ ವಿದಾಯ ಬತ್ತೇರು. So wishing you all the best. ನಮ್ಮನ್ನು ಮಾತೆರೆಲ್ಲ ಎಂಟರ್ಟೈನ್ ಮಲ್ತೀನಿ. Thank you so much and God bless you and wishing you all the best for all the future projects. Thank you so much Gohil Sakshi. Thank you.